ಬೈಯೋಡು ಬೈದಿನಿ ಅಲ್ಲ ಅಡುಗೆ ನಮ್ಮ ವ್ಯಾಪಾರಂಚೇನೆ ಒಬ್ಬನೇ ಬಂಡೆ ದಾಳ ತಿಕ್ಕಿ ಚಂಡಲ. Hi guys, welcome back to my YouTube channel. ಬುಕ್ಕ ಮಾತೆ ಎಂಚೊಲ್ಲರು ಹುಷಾರುಲ್ಲಾರ ಇತ್ತೆ ಚೂರೆ ಕಡ್ಲಕ್ಕಿನೇನೆ ಇನ್ನು ಎಚ್ಚರಿಕೆ ಏನಾಗ್ತಿಜ್ಜಿ ಅಂಚ ಬುಕ್ಕ ಬೇಗ ಲಕ್ಕದು ಬೇಗ ಬೇಗ ಬೇಲೆ ಮಂತ ಅವಳ ತೂಣಾಗ ಕೊಡೆ ಮೂಜಿ ಗಂಟೆ ಬುಕ್ಕ ಮಾರಿ ಬರ್ಸ ಮಸ್ತ್ ಬರ್ಸಿತ್ತು ರಡ್ಡು ರಡ್ಡ ಮೂಜಿ ದಿನ ಉಂಟ ಕೋಡೆ ಕೋಡೆ ಆ ರಡ್ಡು ದಿನ ಮಸ್ತ್ ದೊಂಬಿತ್ತು ದೊಂಬು ಪಂಡ ದೊಂಬು. ಇನಿ ಕೋಡೆ ಮೂಜಿ ಗಂಟೆ ರಾತ್ರಿಗೆ ತೆಡ್ಲು ಬರ್ಸ ಅವಳು ಜೋರಿತ್ತಿಡಿ. ಇನಿ ಕಾಂಡಂಚೂರು ಇತ್ತೆ ಉಂತುದುಂಡಿತ್ತು ಗೊತ್ತಿಜ್ಜಿ ದಾದಂದು ಮುಗಲ್ ಪಾಡ್ದಲ್ಲಿ ಕೋಡೆಲ ಅಂಚೆನೆ ಕೋಡೆಲ ಕಾಂಡಂಚೆನೆ ಮಂಗೆ ಬಂದಿ ഞാൻ ಕುಂಟು ಪಾಡ್ದು ಬೈದೆ ಬಣ್ಣಗನೆ ಜೋರು ಬರ್ಸ ಕಾಂಡೆ ಬುಕ್ಕ ಮಧ್ಯಾಹ್ನದ ಬುಕ್ಕ ಫುಲ್ ಮಧ್ಯಾಹ್ನದ ಕಾಂಡಂಚು 10 ಗಂಟೆ ಹಿಡ್ದು ಬುಕ್ಕ ಫುಲ್ ದೊಂಬು. ಇನಿ ಒಂಚೂರು ವೆದರ್ ತುನಾಗ ಅಂಜಿ ಬರ್ಸದೆಲ್ಲ ಕೊಂಡು ಗೊತ್ತಿಜ್ಜಿ ದಾದಾಪುನದು ಇತ್ತೆ ದಾದಂದಿಜ್ಜಿ ಬರ್ಸಲ ಅಂಚೆನೆ ಒಂಥರ ದಾದಂದಿಜ್ಜೆ ಯಾಪ ಬರ್ಪುಂಡು ಯಾಪ ಪೊಪುಡು ದಾದ ಗೊತ್ತಾಪುಜಿ ಇತ್ತೆ ಅಂಚ ಜಿತ ಅಮ್ಮ ಇನಿ ಚಾಗಿನಿ ಮೆಂತೆ ಗಂಜಿ ಮಂದೊಂದುಲ್ಲೆರ್ ಮೆಂತೆ ಗಂಜಿ ನಮ್ಮ ತಿನ್ಪುನಿ ಪಂಡ ಯಾಪಂಡ ನಮ್ಮಿಲ್ಲಾಡು ಮೆಂತೆ ಗಂಜಿ ಮನ್ಪುಡಿಜೆ ಮಂತುಂಡ ಆಟಿ ಅಮಾವಾಸ್ಯೆ ಗಂಜಿ ಅವುಲ ಕಮ್ಮಿ ಮನ್ಪುಜೆರ್ ದಾಯೆ ಪಂಡ ಏರ್ಲ ತಿನ್ಪುಜೆರ್. ಇನಿ ಅಮ್ಮ ಮಂದೆರ್ ದಾಯೆ ಪಂಡ ಯಾಪ ತೂಲ ದೋಸೆ ಅವು ಪೂರ ಮಂತ್ ಬೊಡಿನ ಅಂಚ ಒಂಜಿ ಮೆಂತೆ ಗಂಜಿ ತಿನ್ಕಂದ್ ಅವ್ಲ ಚೂರು ಮಂದಿರ್ತದೆ ಚೂರು ಮಂದಿನನಿ ಮಾತೆರ್ಗ್ಲ ಬೋಡು ಮಸ್ತ್ ಮಂದಿನನಿ ಮಾತ ಒರಿಪಾವೆರ್ ಅಂಚ ಅಂಚ ಇನಿ ಒಂಜಿ ತುಕ ತಿನ್ಕಂದ್ ಮಸ್ತ್ ಸಮಯ ಆಂಡ್ ಯಾಪ ಆಟಿಗ್ ಒಂಜಿ ಮಂದೆರ್ ಆಟಿಗ್ ಮಂದೆರಾ ಅಂದ್ ಎಂಕ್ ನೆನಪಿಜ್ಜಿ ಅಂಚ ಇತ್ತೆ ಬೇಗ ಬೇಗ ನನ ಒಂಚೂರು ಅಲ್ಪ ಚೂರು ಟಿಫಿನ್ಗ್ ರೆಡಿ ಆವೊಡು. ಟಿಫಿನ್ಗ್ ರೆಡಿ ಆದ್ ಬುಕ್ಕ ಯೂನಿಫಾರ್ಮ್ ಒಂಚೂರು ಐರನ್ ಮನ್ಪೆರೆ ಉಂಡು. ಪಿದರ್ ಲೇಟ್ ಆಪುಂಡು 8 ಗಂಟೆ ಕಾರಣ ಎಂಕ್ ಫುಲ್ ಲೇಟ್ ಆಪುಂಡು. ಅಂಚ ಪೂರ ಬೇಗ ಬೇಗ ರೆಡಿ ಮಂತುದು ತೂಲೆ ಗಾಯ್ಸ್, ಇನಿ ಕಾಂಡೆಡ್ ಅಮ್ಮ ಮೆಂತೆ ಗಂಜಿ ಬಂದೇರ್. ಅಲ್ಲ ನಮ್ಮೆಲ್ಲಡ ಅಪರೂಪದ ಒಂಜಿ ಉಂದು ಅದ ಅಪರೂಪಣ ಆಟಿಗ್ ಮನ್ಪುಣೆ. ಇನಿ ಮಂದೇರ್ ದಾಲ ತಿಂಡಿ ಮನ್ಪೆರೆ ಇಜ್ಜಿ ಬಂದು ಅದಿಜ್ಜಿ ಅರಿ ಪಾಡ್ದು ಬಿಡ್ತೆ ಗಂಜಿ ಆವೊಂದುಂಡು ಫುಲ್ ಬಿಸಿ. ಟಿಫಿನ್ಗ್ ಮೆಂತ ಮೆಂತಲ ಗಂಜಿ ಒಟ್ಟಿಗೆ ಆಡ್ರ ಒಂಚೂರು ಬೆಯ್ಯೋಡು ಬೇಯ್ತೀನಿ ಅಲ್ಲ ಉಪ್ಪ ಬೆಲ್ಲ ಬೆಲ್ಲ ಪಾಡು ಆತಿಜಿ. ಬಸ್ಸದ ಮುಗಲ್ ಬಾರ್ದು ಬಸ್ಸ ಬರೋದು ಇದು ಮೂಲು ದಾದ ಪಂಡ ಪ್ರಾಬ್ಲಮ್ ಮೂಲು ನೀರು ಹರಿಯುನೆ ಮುಲ್ಪ ಅಂಚ ಅದು ದಿಕ್ಕೆಲ್ ಚಂಡಿ ಆಪುಂಡು ನಮ್ಮಲ್ಪ ಪಂಡ ಮುಲ್ಪ ದಿಕ್ಕೆಲ್ ಫುಲ್ ಚಂಡಿ ಆಪುಂಡು. ಅವೇ ಒಂಜಿ ಬಂಗ ಬರ್ಸ ಬತ್ತೆಂಡ ಅಮ್ಮ ಈಗ ಬೇಗ ಗಂಜಿ ದೀತೇಳ್ತು ಬರ್ಸದೊರಿನ ದುಂಬು ಗಂಜಿ ಉರ್ಕಾರುಡಿ ಜನ ಫುಲ್ ದಿಕ್ಕೆಲ್ಗೆ ನೀರು ಬೂರುಂಡು ಅವು ಮಿತ್ತು ತರ್ಪಾಲ್ ಪಾಡಿತ್ತೆ ಟೈಮ್ ಇಜ್ಜಿ ದಾಯಪಂಡ ಆ ಬಯ್ಯ ಬುಕ್ಕ ಒಂಜಿ ದಿನ ಪೋಡೆ ಇಕ್ ದಾಯಪಂಡ ಮಿತ್ತು ಬರ್ತ ಫುಲ್ ಸೆಟ್ ಮನ್ಪುಂಡು ಮೂಲಂಚೇನೆ ಫುಲ್ ಪೋತುಂಡು ಮಸ್ತ್ ಎಕ್ಕಡೆ. ಅವು ಒಂಜಿ ಪುಣ್ಯ ಪಂಡ ಬರ್ಸ ಬರ್ಪುಂಡು ದುಂಬು ಓಡು ಫುಲ್ ನಮ್ಮ ಮಿತ್ತು ನೆಕ್ಕೆ ಓಡು ಫುಲ್ ತರ್ಪಾಲ್ ಪಾಡ್ನೆ ಅಂಡಿ ಜನ ಫುಲ್ ಉಲೈ ನೀರು ಜನ ನೀರು ತೋರುಂಡು ದಾಯಪಂಡ ಓಡು ಮಸ್ತ್ ವರ್ಷ ಅಂಚ ಅದು ಅಂಚದ ಪಾಡ್ನೇಟ ಅಂಡು. ಈ ಬರ್ಸಗಂದ್ರೆ ಬಂಗ ಒಂಜಿ ಅಂಚ ಅದು ಮುಲ್ಪ ಚೂ ತೋರುಂಡು ಅವು ಪೂರ ಸರಿ ಮನ್ಪುಂಡು ಅಂಚಿನ ಚೆಟ್ಟು ಚಬ್ಬಲಿ ಉಲೈ ಪೋಯಿ ಲೇಟ್ ಆಂದ್ ಬತ್ತು ಚಾಯ್ ಏತು ಬಡಿಯಾರಿ. ನಾಲ್ ಜನ ಸ್ಟ್ರಾಂಗ್ ಸಕ್ಕರೆ ಪಾಡಿ. ಸಕ್ಕರೆ ಬಾಡಿಯ ಆಡಲಕ್ರ ಫುಲ್ ಬಿಸಿ ಗ್ಯಾಸ್ ಸಾರದ ಬೇರೆ ಮಂತಾಣ ಯಾಪ ಮಾಡ್ರೆ ಬೆಲ್ಲ ಪೊಪ್ಪುಜ್ಜಿ. ಬೇರೆ ಜಲ ನಮ್ಮ ಫ್ರಿಜ್ದಲ್ಲ ಎಂತ ಫುಲ್ ದಾದಾನಿಜ್ಜಿ ಓಡಂಡ್ ತುಲೆ ಮುಲ್ಪ ಅವಸ್ಥೆ ತುಲೆ ಏತು ಕ್ಲೀನ್ ಮಂತಲ್ಲ ಅಂಚೇನೆ ಮೂಲು ಬೆಲ್ಲ ಓಡೆ ಬೋತನ ತಾರ ಏತು ಹೋಜುಂಡು ಏ ಮುರನಿ ಆಣ ಕ್ಲೀನ್ ಮಾಡ್ತೇನೆ ಪಿರಲ ಅಂಚೇನೆ ಬೈಂದ ಪಾಡ್ದನ. ಓ ಬಿಲ್ಲ. ಯಾವತ್ತ? ಯಾವ ಮಸ್ತ್ ಜಿಬಿದ ಬೊಡ್ಚ. ಒಂದು ಕಾಂಡೆದ ಅಂತ ಯಾವ ಸಾಯದ ಬೆಲ್ಲ ಕೊಂತಿದ್ದನೆ. ಕಡ್ಲೆ ಉಂದು ಪನ್ಪ ಮಿಕ್ಸ್ ಪನ್ಪ ಸಣ್ಣಗೂ ಶಾಲೆ ಇಜ್ಜ ಕಾಲೇಜ್ ಇಜ್ಜ ಅಂತ. ತುಂಬ ಒಂಚೂರು ಬೇಯ್ನ ಹಾಪುಂಡು ಅಂಚದ ಬುಕ್ಕ ಬರ್ಕ ಲೇಟ್ ಆಗಿ ಬರ್ತೇನೆ. ಬೇರೆ ಗಟ್ಟೆ ಬಂದೆ ಪಿಸರ್ದಿದ್ದೆ ನಾವೊಂದು ಬತ್ತಿರ ತಾಂಡ ಅಟ್ಲ ಕೊದಿಯೊಂದುಂಡು. ಹ್ಞೂ. ಕೊದಿಯೊಂದು ಒಂಚೂರು ದಪ್ಪ ಹೊಡೆದು. ಅದನ್ನು ಬೂಡ್ದುಂಡು ಬೈಟ್ ಪುರ ಅಮ್ಮ ಅಮ್ಮ ಅಮ್ಮನೆ ಇರ್ತೀನಿ ಪುರ. ಮನ್ಪುಳ್ಳ ಅಂಚೆನೆ. ಕಾಂಡೆ ಕಾಂಡೆ ಅಮ್ಮ ವ್ಯಾಪಾರಂಚೇನೆ ಬೊಬ್ಬೆನೆ ಬಂಡೆ ದಾಲ ತಿಕ್ಕಿ ಚಂಡಲ ಮಿಮ್ಮಿ. ಜಿಲ್ಲೆ ಪಾಠ ಕೊಂಡು ಸೇರಿದಿದ್ದಾರೆ. ಆ? ಭರಣಿ ಮಂತಿತ್ರ ಆ ಭರಣಿನೇ ಓಳೆ ಬೋತ್ರ ದೇವರಿಗೆ ಓಳ ದಿಯರೆ. ಯಬ್ಬೋ, ಒಂದೊಂದು ಆತುಂಡು. ಓ, ಒಂದುಲ ಬತ್ತಂಡು. ಶಿಟ್, ತುಲೇನ ಕೈಟ್ ಒಂದುಲ ಬತ್ತಂಡಿ. ಅದೇ ಮೆತ್ತದ ಕಲರೇ ಬೈಜಿ ಮರೆ ದಾನೆ. ನಾನು ತುಲೆ ಮೆತ್ತದ ಕಲರ್ ಬೈಜಿಗೆ ಮೆತ್ತೆ ಇಡ್ಡಿಜ್ಜಿ ಬಣ್ಣದಿದ್ದಾರಮ್ಮ. ಓಹೋ ಹೋ, ಅಲ್ಲಿ ಇಡಿ ಆಂಡ್ ಮತ್ತು ಕೈಲಿ ತೋಚಿ ನಾನು ಒಂಚೂರು ಅರಪರೆ ಮಾಡ್ದು ಪೋಪೆ. ಯಾವ ಒಂತೆ ಯಾವ ఒక బాగుండేది. ಚೂರು ಅರಪ್ಪಾಡು ಯೂನಿಫಾರ್ಮ್ ಪೂರ ಬಣ್ಣ ರೆಡಿಯಾ ಒಂಚೂರು ಯೂನಿಫಾರ್ಮ್ ಪೂರ ಪಾಡ್ದು ರೆಡಿ ಆದ್ ಬರ್ಪೆ. ಮೆತ್ತದ ಗಂಜಾ ಒಂದು ಬಕ್ತೇನೆ. ಟಿಫಿನ್ ಒಂಜಿ ಕಾಜು ಪಾವಡು ಬೆಂಡೆಕಾಯಿ ಮೂಡ್ದಿರ ಒಂದು ಕೊರ್ವೇರಮ್ಮ. ಪೂರ ರೆಡಿ ಮಂತುದಿಯೆ ಪಿದಾರ್ದು ಬರ್ಪೆ. ಗಾಯ್ಸ್, ರೆಡಿ ಪೂರ ಅಂಡ್ ಆಂಡ ತುಲೆ ಕರೆಂಟ್ ಪೋತುಡು. ಕರೆಂಟ್ ಪೋದು ದಾಳ ತೋಜಿ ಫುಲ್ ಕತ್ತಲೆ ಕತ್ತಲೆ ಹತ್ರ ಒಂಥರ ಮುಗ್ಗಲ್ಲ ಉಂಡು ಲೈ ಕತ್ತಲೆಲ್ಲ ಅಂಚ ಯಾನಂತ ಹೆಚ್ಚರು ಒಂದು ಕಿಟಿಕಿ ತೆತ್ತದು ಫುಲ್ ರೆಡಿ ಆಯಿನಿ. ಕಿಟಿಕಿ ದಾನೆಟ್ ಬೊಲ್ಪುಡು ದಾಯಪಂಡ ಬೊಕ ಲೇಟ್ ಆವೊಂದು ಬತ್ತುಂಡು. ಯಾಪ ಕರೆಂಟ್ ಬರ್ಪುಂಡು ಬಂಡೇಳಿ ನಾನು ಗೊಬ್ಬು ನಂಚಿನಿ. ಒಂಜಿ ಬರ್ಸ ಬರ ಗೊಚ್ಚು ಮುನ್ ಕರೆಂಟ್ ಪೋದ ಅಂಡ್ ಅಂಚ ಇತ್ತೆ ಬಂಗ ಅಂಚ ಚಾ ಪರೋಡು. ಚಾ ಪರ್ಪುಂಡು ತೂಪುಂಡು ಕತ್ತು ಕತ್ತಲೆ ಉಂಡು ಅಂಚ. ಗಾಯ್ಸ್, ಕಾಲೇಜ್ಗೆ ರೆಡಿ ಆದ ಅಂಡ್ ನನ್ನ ಪಿದಡುನೆ ಲೇಟ್ ಆಂದು ಬತ್ತೀನಿ. ಯಾಪಲಂಚಿನೆ ಪೋನಗನೆ ಬಸ್ ಬತ್ತದ ಆಪುಂಡು. ಹೊರರಬ್ಬು ಪೋದಲ ಆಪುಂಡು, ಮಿಸ್ ಆಪುಂಡು. ಅಪಗ ಲೇಟ್ಲ ಆಪುಂಡು ಕ್ಲಾಸ್ ಪೋನಾಗ. 9 ಗಂಟೆ ಕ್ಲಾಸ್ ಸ್ಟಾರ್ಟ್ ಆಪುಂಡು. ಅಂಚೆ ಬೇಗ ಪೋಡಾಪುಂಡು. ಅಂಚೆನೆ ಐತೆ ಮೆತ್ತೆ ಮುಗ್ಗ ಇಂಕ್ ಬಂಜಿ ಪುರ ಗಟ್ಟಿ ಅಂಚೆ ಕರೆಂಟ್ಲ ಬತ್ತೆಂಡು. ಅಂಚೆ ಒಂಚೂರು ಮುಗಲ್ ಪೋದು ಚೂರು ದೊಂಬು ಕಾಯಿಲೆ ಕೊಂಡು ಗೊತ್ತಿಜಿ ದಾದ ಅಂದ್ ಯಾ ಪೋಪುನ ಮುಟ್ಟ ಬರ್ಸ ಬರ್ಪುನ ಮುಡ್ಚಿ ಆತೆ ಎತ್ತುನ ಮುಟ್ಟ ಬುಕ್ಕ ಬಣ್ಣ ಎತ್ತು ಮಲ್ಲ ಬರ್ಸ ಬರಡ. ಅಂಚೆ ನೀಲಾಗ್ನ ಡೇನ್ ಬಂದೆ ನಿಕ್ಲಿಕ್ ಪ್ಲೀಸ್ ಸಬ್ಸ್ಕ್ರೈಬ್. ಬಾಯ್.